ದಾದ ಗೊತ್ತುಂಡೆ ಫ್ರೆಂಡ್ಸ್ ನಮಕ್ ಬರ್ಪುನ ಮೆಸೇಜಿಗೆ ಪ್ರತಿಯೊಂಜಕ್ಲ ಒಂಜೊಂಜಿ ಎಂಡೆಡ್ ಅಕ್ಷರ ಎಪ್ಪುಂಡು. ಸೊ ಆ ಪ್ರತಿ ಅಕ್ಷರಗ್ಲ ಒಂಜಿ ಸಪ್ರೇಟ್ ಆಯ್ನ ಅರ್ಥ ಎಪ್ಪುಂಡು. ಅವು ನಿಕ್ಲೆ ಗೊತ್ತುಂಡ ಅಂದೆ ನಿಕ್ಲೆಗೆ ಬರ್ಪುನ ಮೆಸೇಜ್ ದ ಎಂಡೆಡ್ ಜೀಮಿನಿ ಆದಿತ್ತಂಡ ಅವು ಗೌರ್ಮೆಂಟ್ ಮೆಸೇಜ್ ಪಂಡ ಸರ್ಕಾರದ ಬರ್ಪುನಂಚಿತ್ನ ಮೆಸೇಜ್ ಆದಿಪ್ಪುಂಡು. ಆಧಾರ್ ರಿಲೇಟೆಡ್ OTP ಅಂಚನೆ ಗೌರ್ಮೆಂಟ್ ಎಲೆಕ್ಷನ್ ರಿಲೇಟೆಡ್ ಅಪ್ಡೇಟ್ಸ್ ಆದಿಪ್ಪಡು, ಅಂಚನೆ ಕೋವಿಡ್ ರಿಲೇಟೆಡ್ ಅಪ್ಡೇಟ್ಸ್ ಆದಿಪ್ಪಡು. ಸೊ ಆ ಮೆಸೇಜ್ ಆದಿಪ್ಪುಂಡು. ಅಂಚನೆ ನಿಕ್ಲೆಗೆ ಬರ್ಪುನ SMS ದ ಎಂಡೆಡ್ ಮಿನಿ ಎಸ್ ಅಕ್ಷರ ಎತ್ತಂಡ. ಸೊ ಅವು ಸರ್ವಿಸ್ ಮೆಸೇಜ್ ಆದಿಪ್ಪುಂಡು. ಸೊ ಸಬ್ಸ್ಕ್ರಿಪ್ಷನ್ ರಿನ್ಯೂವಲ್ ಆದಿಪ್ಪಡು, ಅಂಚನೆ ಆರ್ಡರ್ ಡೆಲಿವರಿ ಅಲರ್ಟ್ ಆದಿಪ್ಪಡು, ಅಂಚನೆ ಫ್ಲೈಟ್ ಟ್ರೈನ್ ಬುಕ್ಕಿಂಗ್ ಅಲರ್ಟ್ಸ್ ಆದಿಪ್ಪಡು ಅವು ಪೂರ ಮೆಸೇಜ್ ಆದಿಪ್ಪು. ಸೊ ಅಂಚನೆ ನಿಕ್ಲೆಗೆ ಬರ್ಪುನ ಮೆಸೇಜ್ ದ ಲಾಸ್ಟ್ P ಅಕ್ಷರ ಮಿನಿತ್ತಂಡ. ಸೊ ಪ್ರಮೋಷನಲ್ ಮೆಸೇಜ್ ಆದಿಪ್ಪುಂಡು ಲೈಕ್ ಮಿಂತ್ರಾ, ಅಮೆಝಾನ್, ಫ್ಲಿಪ್ಕಾರ್ಟ್ ಆಫರ್ ದ ಮೆಸೇಜ್. ಸೊ ಅಂಚನೆ ಆಡ್ಸ್, ಕೂಪನ್ಸ್, ಡಿಸ್ಕೌಂಟ್ ದ ಪುರ ಮೆಸೇಜ್ ಆದಿಪ್ಪುಂಡು. ಸೊ ನನ್ನ ನಿಕ್ಲೆಗೆ ಬರ್ಪುನ ಮೆಸೇಜ್ ದ ಲಾಸ್ಟ್ ಓಲ ಅಕ್ಷರ ಇಜ್ಜಿಂಡ ಅವು 100% ಒಂಜಿ ಸ್ಕ್ಯಾಮ್ ಮೆಸೇಜ್. ಸೊ ದಾಯಪಂಡ ಅಕುಲು ಲೀಗಲಿ ಆದ ಟೆಲಿಕಾಮ್ ಅಥಾರಿಟಿಗೆ ರಿಜಿಸ್ಟರ್ ಆದಿಪ್ಪುಜೇರು. ಸೊ ಐಕೋಸ್ಕರ ಅಕ್ಲೆಗೆ ಒವ್ವೇ ರೀತಿದ ಅಕ್ಷರನ ಕೊಡ್ದಿಪ್ಪುಜೇರು. ಅಂಚ ಬಂದು ಲಾಸ್ಟೆಡ್ ಒವ್ವೇ ಅಕ್ಷರ ಇಪ್ಪನ್ನ ಪ್ರತಿಯೊಂಜಿ ಮೆಸೇಜನ್ಲ ನಮ್ಮ ಸ್ಕ್ಯಾಮ್ ಮೆಸೇಜ್ ಇಂದ ಪಂಡ್ರೆಗೆ ಆಪುಜಿ. ಸೊ ಕೆಲವು ಮೆಸೇಜ್ಗೆ ಎಂಡೆಡ್ ಅಕ್ಷರ ಇಪ್ಪುಜಿ. ಸೊ ಅವೇನು ನಮ್ಮ ಚೆಕ್ ಮಲ್ಪೋಡು ಅವು ರಿಯಲ್ ಫೇಕ ಬಂದು ಆ ಸೆಂಡರ್ ID ಒರಿಜಿನಲ್ ಆತ್ ಫೇಕ ಇಂದ ಚೆಕ್ ಮಲ್ಪೋಡು. ಅಂಚನೆ ಆ ಲಿಂಕ್ ಒರಿಜಿನಲ್ ಆತ್ ಫೇಕ ಇಂದ ಚೆಕ್ ಮಲ್ಪೋಡು. ಅಂಚನೆ ಅವು ಮಿನಿ OTP ಏನೊಂದುಂಡ ಇಜ್ಜ ಬಂದು ಚೆಕ್ ಮಲ್ಪೋಡು. ಸೊ ಅವೇನು ಪೂರ ಚೆಕ್ ಮಲ್ತದ್ದು ನಮ್ಮ ನೆಕ್ಸ್ಟ್ ಮುಂದುವರಿಯೋಡು ಆಪುಂಡು. ಸೊ ಆತ ಈ ಒಂದು ಇನ್ಫಾರ್ಮೇಷನ್ ವೀಡಿಯೋಡು. ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಏರ್ಪುರ ನಮ್ಮನ್ನು ಫಾಲೋ ಮಲ್ಪಲಿ. ಅಂಚನೆ ಈ ಒಂದು ಇನ್ಫಾರ್ಮೇಷನ್ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲಿ. ಸೊ ಮಸ್ತ್ ಜನಕ್ಕೆ ಈ ಒಂದು ಇನ್ಫಾರ್ಮೇಷನ್ ಗೊತ್ತಾಗ್ಬಿಡು ಐಕೋಸ್ಕರ. ಸೊ ಆತ ಒಂದು ವಿಡಿಯೋ ನೆಕ್ಸ್ಟ್ ಒಂದು 2 ವಿಡಿಯೋ ಸಿಕ್ಕ. ಸೊ ಅದ ಮುಟ್ಟ ಮಾತಾಡಕ್ಲ ಟಾಟಾ ಬಾಯ್ ಬಾಯ್.